ನಮಸ್ಕಾರ. ತುಳುನು ಮೋಗೆ ಅನ್ಪುನ ತುಳುನಾಡು ಪುನಂಚಿನ ಅಂಚನೆ ತುಳುನಾಡು ಒಂಚೂರು ದೂರ ಇತ್ತಲ್ಲ ತುಳುನು ಸದಾ ಮೋಗೆ ಅನ್ಪುನಂಚಿನ ಮಾತ ತುಳುವರೆಗಳ ನಮಸ್ಕಾರ ನಮಸ್ಕಾರ ಅಂಡ್ ನಮಸ್ಕಾರ ತೂಂದುಲ್ಲರ ನಮ್ಮ ಟಿವಿ ಅಂಡ್ ಐಟ್ ಬರೋದುಂಡು ನಿಕ್ಲ ಮೋಗೆದ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಖಂಡಿತವಾಗ್ಲೂ ಒಂದು ಲೇಸ್ದ ಬಗ್ಗೆ ಬರೋದಾಂಡ ಸಚಿನ್ ತೆಂಡೂಲ್ಕರ್ ಆತ ಮಲ್ಲ ಮಟ್ಟಕ್ಕೆ ಸಾಧನೆ ಮಲ್ಪಡ್ದಾಂಡ ಇಂಡಿಯನ್ ಟೀಮ್ಗೆ ಬತ್ತದು ಅಂಚನ ಒಂಜಿ ಅವಕಾಶ ತಿಕ್ಕಣ ಅಂಚಾನದ ಆತರ ಇಡೀ ಪ್ರಪಂಚಡ್ ಅರ್ನ ಪುದರ್ ಈತ ಮಲ್ಲ ಮಟ್ಟಡ್ ರಾರಾಜಿಸ್ಯಾರ ಒಂಜಿ ಕಾರಣ ಅಂಡ್ ಅಂಚನೆ ತುಳುನಾಟವೇತೋ ಕಲಾವಿದರಿದ್ದರು ಆಗ್ಲಿಗೆ ಸರಿಯಾದ ವೇದಿಕೆ ತಿಕ್ಕಿ ನಡೆದ ಆತರ ಆಗಲಿ ಈತ ತುಳುನಾಡು ಒಂಜಿ ಮಲ್ಲ ಮಟ್ಟದ ಕಲಾವಿದರಾದ ಮಲ್ಲ ಮಟ್ಟದ ಪುದರ್ ಮಲ್ತೊಂದು ಅಂಚಾನದ ಆತರ ಅವೇತೋ ಕಲಾವಿದರಿಗೆ ಪುನರ್ಜನ್ಮ ಅಂಚನೆ ಒಂಜಿ ಹೊಸ ಬದುಕನ್ನು ಕೊರನಂಚಿನ ವೇದಿಕೆ ಅವು ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲದ ಒಂಜಿ ವೇದಿಕೆ ಅಂತ ಪಂಡ್ರೆ ಖಂಡಿತವಾದ್ಲ ಒಂಜಿ ಮಲ್ಲ ಮಟ್ಟಡ್ ಗರ್ವಾಪುನಂಚಿನ ವಿಚಾರ. ಸೊ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪನೆಗೆ ತುಂಬು ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಈ ಒಂಜಿ ಲೇಸನ್ ಉಂಡು ಮಲ್ತಿನಂಚಿನ ರಡ್ಡೆ ಜನನ್ ನಮ್ಮ ಎದುಕೊನೋಡು ಶುರುಕಾದ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮ್ಮೊಟ್ಟುಗುಲ್ಲರು ಜೋರಾಯನ ತಾಟಿ ಬೊಟ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ವಿಜಯನಾಥ್ ವಿಠಲ್ ಶೆಟ್ರ್. ಅಂಚನೆ ಈ ಒಂದು ಕಾರ್ಯಕ್ರಮ ನಿಖಿಲ್ ಇಲ್ಲಡೆ ಕುಲ್ಲದು ತೂವಡ್ದಾಂಡ ಐಕ ಕಾರಣ ನಮ್ಮ ಟಿವಿ ಅಂಡ್ ನಮ್ಮ ಟಿವಿದ ಗುರುಕಾರ ನಂಚಿನ ಶಿವಶರಣ್ ಶೆಟ್ರುಲ್ಲೇರಿ ಡಾಕ್ಟರ್ ಶಿವಶರಣ್ ಶೆಟ್ರಿಗೆ ಜೋರದ ತಾಟಿ ಕೊರ್ಲೆ ಅಂಡ್ ಆರೆಲ್ಲ ಎದುಕೊಳ್ಲೆ ಅಂಚನೆ ಒಂದು ಕಾರ್ಯಕ್ರಮ ನಡಪಡ್ದಾಂಡ ಸುಮಾರು ಜನ ಸಹಕಾರ ಕೊಡ್ತಾರೆ ಆಗ್ಲಿ ಮಾತಾ ನಿಂಪು ಮನ್ಪು ಅಂಚನೆ ಒಂದು ಪೊರ್ತು ಸುರುಕಾದ ಖೇನ್ ಪ್ರಾಪರ್ಟೀಸ್, ಸಿಟಾಡೆಲ್ ಡೆವಲಪರ್ಸ್, ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, ಅರುಣ ಮಸಾಲಾ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ಸದ್ಯಕ್ಕೆ ಈ ಒಂದು ವೇದಿಕೆ ಇತ್ತ ನಿಗ್ಲೇನು ತೆಲಿಪಾಯರ ಬರೋದು ತೆಲ್ಪಾವರ ಅತ್ ತೆಲ್ಪಾದ ಬಂಜಿ ಬೇನ ಮಲ್ಪಾವರ ಈ ಪ್ರಶ್ನೆಗೆ ಉತ್ತರ ತಿಕ್ಕೊಡ್ದಾಂಡ ಹಾಕಲು ಪ್ರದರ್ಶನ ಕೊರಡು ಬರ್ಪುನಂಚಿನಗಲು ಜೋಡು ಗರಡಿ ಕಲಾವಿದರು ಸಾನೂರು ಮೆಕಲ್ನ ಒಂಜಿ ವಿಚಾರದಾದ ಬಂದಿದ್ದಾಂಡ ಬೇಲೆದಾಗ್ಲೇನು ಏಪಲ ಕೀಳಾದ ತುಯರ ಬಲ್ಲಿ ಬೇಲೆದಾಗ್ಲೇನು ಒಂದು ಎಡ್ಡೆ ಸ್ಥಾನಮಾನ ಕೊರದು ತೂವೋಡು ಬನ್ಪುನಂಚಿನ ಮಲ್ಲ ವಿಚಾರ ಅಂದಿದ್ದು ಕಾಸು ಶಾಶ್ವತ ಅತ್ತ ಬನ್ಪುನಂಚಿನ ಮಲ್ಲ ಸಂದೇಶ ಕೊರ್ರೆ ಬರೋದಿಲ್ಲರು ಜೋರಾಯನ ತಾಟಿ ಕೊರ್ಲೆ ಅಂಡ್ ಎದುಕೊಂಡು ಆಪುಜಪ್ಪ ನನ್ನ ಬಿಲ್ಕುಲ್ ಆಪುಜಿ ಇದೇ ಪ್ಲೀಸ್ ಇನ್ನು ಒಂಜಿ ದಿನ ಆಪುಜಿ ಏನದ ಆಪುಜಿ ಆಪುನಿ ಪ್ಲೀಸ್ ಇನ್ನು ಒಂಜಿ ದಿನ ಮಾತ್ರ ದಿನಾಲ ಎಂಕ್ ಮಾತು ಸಾಕಾದು ನಾನು ಆಪುಜಿ ಏನಾಡ್ದು ಅಯ್ಯೋ ದೇವರೇ ಉಂದೆಂಚಿನ ಮೂಲು ಬೇಗತ್ತು ಸಾಕು ಬಿದ್ದು ಅದು ನಿಕ್ಕಿದಾನ ಅಯ್ಯೋ ಉಂದೆಂಚಿನಿ ಒಂದು ಹೆಸರು ಮುಗಿಯಲ್ಲ ಬಗೆಯಿನ ಅಯ್ಯೋ ಅವು ಹೆಚ್ಚಿನಕ್ಕೆ ಒಂದು ಹೊಗೆ ಚಾರ ಪರತ ಮಾರೈತೆ ಕರ್ಮ ನಿನ್ನ ಹತ್ತು ಮಾರೈತೆ ಅವ್ರು ದಿಕ್ಕೆಲ್ಲ ಬಾಗಿಲ್ಲ ಕಂಟದ ಬೇಗ ಸೈತೀನಿ ನಾನು ನಿಕ್ಕಿದಾನ ನೀ ಸೋಗಡು ಬಂಗಾರ ಬಾರ್ದು ಆರಾಮ ಮಾಡ್ಕೊಳ್ಳು ಹತ್ತು ಮಾರೈತಿ ಆತು ಸೋಗು ಅಡಿಗೆ ಮಾಡಿ ತಂದಿತ್ತೆ ಮಾರೈತಿ ಆಯನ ತರ್ಮೋಗಿತ್ತೆ ಬೇಲೆ ದೆತ್ತ ನನ್ನ ನಿನ್ನ ಅಜ್ಜಿ ಹೇಳಿ ಬರ್ಪೆ ಬೇಲೆಗೆ ಹೇಳಿದೆ ಅಯ್ಯೋ ದೇವರೇ ಈ ರಾಯ್ಕನೆ ಈಗ ಮಂಡೆ ವೆಚ್ಚಲ್ಪನು ಇದೆ ಇನಿ ಒರಿ ಹೊಸ ಹತ್ತು ಬೇಲೆದೆ ಬರ್ಪೆ ಅಂತಿ ಹಾ ಓಲ್ ಅವತುಲಿಗೆ ಓ ನಮಸ್ಕಾರ ಹೊಂದಿದ್ದೀನಿ. ನಮಸ್ಕಾರ. ಮೂಲು ಉಂದೇಕ್ಕೆ ಜನ ಬೋರ್ಡ್ ಬಂದಿತ್ತಿನತ್ತ. ಓ ಐದು ಜನ ಮೂರು ಜೋಡು ಉಂಡು. ಐ ಕತ್ತಿ ಮೇರೆ ಏನು ಕುಕ್ಕ ಕುಕ್ಕನ ಮೂರು ಉಪ್ಪಾಳ ಮಾಡ್ಗ ಹೆಚ್ಚಿನ ಮೇರೆ ಕುಕ್ಕ ಬೇಡ ಅವತ್ತು ಏನು ಅಡುಗೆಗೆ ಬೈದಿನ ಅಡಿಗೆಗೆ ಬೈದಿನ ಎನ್ನ ಪೇರು ಬಿಪಿ ಬಿಪಿ ಎನ್ನ ML ಹೆಚ್ಚಿನ ಮಾಲ ಅವತ್ತು ಮೇರೆ ಎನ್ನ ಪುದರ್ ಬಿಪಿ ಬಂಡ ಬಾಲ್ ಪಾಂಡೆ ಅಂಚು ಬಂಡಿ ಹೆಚ್ಚಿನಯಾ ಅಮ್ಮೆ ಅವು ಎನ್ನ ಅಮ್ಮ ಬಂಜಿನಾಲ ದಿಪ್ಪನಗ ಜೋಕುಲು ಗೊಬ್ಬೊಂದಿತ್ತಿನ ಬಾಲ್ ಉಂಡತಿ ಅವು ಬತ್ತದ ಅನ್ನ ಅಮ್ಮನ ಬಂಜಿಗೆ ಪೂರ್ಣ ರಬಕ್ಕೆ ಎನ್ನ ಜನನ ಅಂಚೆ ಏನು ಬಾಲ್ ಬಾಂಡೆ ಅವಂದು ನಿನ್ನ ಅಮ್ಮೆ ರಬದರ ಹೆಚ್ಚಿನ ಅವು ಮರದ ಬಾಂಡೆ ಮರದ ಪೂರ್ಣೆ ಮಾರಾಯ ಹತ್ತು ಮರದ ಅಡಿಟ್ಟು ಪೂರ್ಣ ಮರದ ಅಡಿಟ್ಟು ಪುಟ್ಟಿನಿ ಅಂದ ಅವಂದು ನಿನ್ನ ಅಮ್ಮೆರಿಗೆ ಒರಿಯೇ ಮಗಿನ ಇಜಮ್ಮಿ ಕುಡಂಜಿ ಬಾಲೆತ್ತಂಡು ಪೆದ್ದಿರು 4 ದಿನ ಅವ ತೀರಿನಮ್ಮಿ ಅಂದ ಐತ ಬದರ ಹೆಂಚಿನ ಅಲಕ್ಕ ಪೋಂಡೆ ಹೆಚ್ಚಿನಯಾ ಎಂಚಿನ ಅಮ್ಮಿ ಪೆದ್ದಿರು 4 ದಿನ ಬಾಲ ತೀರ್ದು ಐಕೆಲ್ಲ ಪುದಾರ ದೀಪುಂಡು ಅಣ್ಣ ನಿನ್ನ ಅಮ್ಮೆ ಬೇತೆ ಪಾಂಡೆದಲ್ಲ ಟ್ರೈ ಮಾಡ್ತಿದ್ದೇನ ಎನ್ನ ಅಮ್ಮಿ ಕುಡಂಜಿ ಪಾಂಡೆ ಬೋಡು ಭಾರಿ ಟ್ರೈ ಮಾಡ್ತೀನಿ ಅಂಡ ಅಂಡದಾದ ನಡು ಪಾಂಡೆ ನಾವೆಲ್ಲಡಿಟ್ಟಿ ಖಾಲಿ ಆಂಡೆ
ಇಂದ ಅವು ಮಾತು ಸೈಡ್ ಈ ಮಲ್ಪನ ಇಟ್ಟು ನಿನ್ನ ಫೇಮಸ್ ಫುಡ್ ಅಮ್ಮಿ ಏನುಂಡತ್ತ ಏನು ಇರಣ ಒಂದೆತ್ತ ಒಂದು ಮಲ್ಪನೇಟ್ ಭಾರಿ ಎಕ್ಸ್ಪರ್ಟ್ ಅಂದ್ರೆ ಯಾನ್ ಎಕ್ಸ್ಪೋರ್ಟ್ ನಿನ್ನ ಏಂಚಿನ ಒಂದು ಮಾಡ್ತದೆ ಒಂದು ಬಿಟ್ಟು ಬಾರಿ ಎಕ್ಸ್ಪೋರ್ಟ್ ಬುಡುಪುನು ಅವೇ ಎಂಚಿನ ಪಿಂಡ ಎಂಚಿನ ದೇನಿ ಈ ಬೇಜಾರ ಮೇಲೆ ಬೆಲೆ ಹೆಂಗ ಪಾತೇರ್ನಾಗ ಒಂದು ಬರ್ಪಣ ಒಂದು ಬತ್ತು ನಮ್ಮಲ್ಲಜಿ ಕೊಡಂಜಿ ಬತ್ತೀರೇ ಒಂದು ಎಂಚಿನದೇನಿ ಅವು ಎನ್ನ ಅಭ್ಯಾಸ ಇದೇನಿ ಏನ್ ಪಾತೇರ್ನಾಗ ಒಂದು ಬರ್ಪಣ ಎನ್ನ ಅಭ್ಯಾಸ ಅದೇನಿ ಏನುಂಡತ್ತ ಇರಣ ಒಂದೇತ ಜ್ಯೂಸ್ ಮಲ್ಪನೇಟ್ ಭಾರಿ ಫೇಮಸ್ ಹೋಯ್ತಾ ಬಾಯ್ ಫ್ರೂಟ್ಸ್ ಬಾಯ್ ಬುಡ್ಸ ಅಂಚ ಬಂದೇನೆ ಬಾಯ್ ಬುಡ್ಸ್ ಬಂಡ ಇದು ಬಾಯ್ ಫ್ರೂಟ್ಸ್ ಬಂಡ ನೀಕು ಗೊತ್ತಾಯ್ತು ಅವು ನಿನ್ನ ಒಂದು ಬತ್ತ ಅವಚ್ಚವೆ ಅವು ಒಂದು ಗಂಡುಕಾಯಿ ಗಂಡುಕಾಯಿ ಎಂಚೆಯ ಬಾಯ್ ಫ್ರೂಟ್ಸ್ ಆಪಿನಿ ಅಮ್ಮೆಗಿತ್ತ ಗಂಡುಕಾಯಿ ಬಾಯ್ ಫ್ರೂಟ್ಸ್ ಆಪಿನಿಂದ ಎಂಚ ಗೊತ್ತಾಯ್ತು ಕನ್ನಡದ ಗಂಡು ಇಂಗ್ಲಿಷ್ ಪೋನಾಗ ಬಾಯ್ ಅತ್ತು ಅಂಚೆ ಅಮ್ಮಿ ಬಕಂಡತ್ತಿ ಅಮ್ಮಿ ಏನಿನ ಒಂದೇತ ಜ್ಯೂಸ್ ಮಲ್ಪನೇಟ್ ಭಾರಿ ಎಕ್ಸ್ಪರ್ಟ್ ಹೋಯ್ತಾ ಚಿಲ್ಡ್ರನ್ ಬಿಡ್ಸಿದ ಅವೇಚಿನ ಚಿಲ್ಡ್ರನ್ ಬುಡ್ಸ್ ಬಂಡ ಇದರಿಗೆ ಚಿಲ್ಡ್ರನ್ ಬಿಡ್ಸ್ ಬಂಡ ಗೊತ್ತಾಯ್ತು ಅವಿರ್ನ ಒಂದಿ ಬೊಂಡನ ಅತ್ತಿ ಚಿಲ್ಡ್ರನ್ ಬಿಡ್ಸ್ ಬಂಡ ಬಚ್ಚಂಗಾಯ ಬಚ್ಚಂಗಾಯಿ ಅವು ಎಂಚೆಯ ಚಿಲ್ಡ್ರನ್ ಫ್ರೂಟ್ಸ್ ಆಪಿನಿ ಹಿಂದಿದ ಬಚ್ಚು ಇಂಗ್ಲಿಷ್ ಮೋನಾಗ ಚಿಲ್ಡ್ರನ್ ಅತ್ತು ಅಲ್ಲತ ನಿನ್ನ ಮಂಡೆ ಖರ್ಚವನಿಯಾ ನಿನ್ನ ಮಂಡೆ ಕೊಚ್ಚಿಕೊರಡು ಒಂದು ಕೇರಳದ ಮಂಡಿ ಇದೇ ಈ ಹೆಂಚಿನ ಮೋಸುನು ಇಂಬಳ ಪಾರ್ತಿರ್ದು ಯಾನ್ ದಿಕ್ಕೇಳಿದ್ದೇನೆ ಸ್ಟ್ರಾಂಗ್ ಬಿಟ್ಟು ಕಾಣ್ತೀನಿ ಒಂದು ಅಲಕ್ಕ ಸ್ಟ್ರಾಂಗ್ ಫುಡ್ ಅವೇಂಚಿನ ಸ್ಟ್ರಾಂಗ್ ಫುಡ್ ನಿಕ್ಕಿತ ಸ್ಟ್ರಾಂಗ್ ಫುಡ್ ಬಂಡಿ ನನ್ ಗೊತ್ತಾಯ್ತ ಅವು ಗಟ್ಟಿ ಅವೇಂಚ ಸ್ಟ್ರಾಂಗ್ ಫುಡ್ ಅಪ್ಪನ ಇಂಗ್ಲಿಷ್ ಸ್ಟ್ರಾಂಗ್ ತುಳುಟ್ಟು ಗಟ್ಟಿ ಅತ್ತ ನಿನ್ನ ಮಂಡಲ ಬಾರಿ ಬಲಿಪುಡು ನಿನ್ನ ಕೇರಳದ ಮಂಡೆ ಒಂದು ತುಳುನಾಡದ ಮಂಡೆ ಅದೇ ನನ್ನ ಇಂಬಡ ಈಯೇ ಪಾತಿರ್ ಮರ ಎಣ್ಣ ಪಾತಿರ ಯಾನ ದಿಕ್ಕೆಲ್ಲ ಕಣಚಿನ ಅಂತ ಏನ್ ಬರ್ಪೆ ಅಮ್ಮೆ ಏನಿತ್ತೆ ಒರಿಯ ವೈದಿನತ್ತೆ ಅಮ್ಮೆ ನಿನ್ನ ಅಮ್ಮೆಲ್ಲ ಬೈದೇನಾ ಅಮ್ಮೆ ಅಂಚಿನ ಅಮ್ಮೆ ಅತ್ತಮ್ಮೆ ಏನು ಕೃಷ್ಣನಲ್ಲ ತಂದ್ ಬೈದಿಡು ಕೃಷ್ಣನಾ ಹೀರಿಯೋ ಊರಲ್ಲಿ ಎಪ್ಪು ಮಾರಯ್ಯ ಅಮ್ಮೆ ಏನ್ ತಂದ್ ಬೈದಿನ ಕೃಷ್ಣ ಉಂಡತ್ತಿ ಓಂಟೆ ಕೃಷ್ಣ ಬನ್ನಿದೆ ಓಂಟೆ ಕೃಷ್ಣನಾ ಅಲ್ಲಿ ಎಪ್ಪು ಮಾರಯ್ಯ ಏನು ಲೆಪ್ಪುಂಡು ಲೆಪ್ಪು ಓ ಕೃಷ್ಣ ಅಮ್ಮೆ ಎನ್ನ ಕೃಷ್ಣ ಉಂಡತ್ತ ಅಂಚಿನ ಕೃಷ್ಣ ಅತ್ತಮ್ಮೆ ಲಕೇನೆ ಅಮ್ಮೆ ಎನ್ನ ಕೃಷ್ಣ ಉಂಡತ್ತ ಉರ್ಪುನಾയിട്ട് ಭಾರಿ ಎಕ್ಸ್ಪರ್ಟ್ ಲಕೇನೆ ಅಮ್ಮೇರಿಗೆ ಬಾತಿಯರ್ನು ಎಂಚಿನ ಅಮ್ಮೆ ಅವು ಅಂದು ಎನ್ನ ಕೃಷ್ಣ ಹೊಡೆಬೋಂಡು ಅಯ್ಯೋ ಅಯ್ಯೋ ದೇವರೇ ಉಂದೇರು ಅಮ್ಮೆ ಅವು ಎನ್ನ ಓಂಟೆ ಕೃಷ್ಣೆ ಎಂಚ ಓಂಟೆ ಕೃಷ್ಣೆ ಒಂದು ಓಂಟೆ ಕೃಷ್ಣ ಬೊಕ ಒಂದು ನಮ್ಮ ಕುಂಟೆ ಕೃಷ್ಣೆ ಅತಿಂಬೆ ಈ ಹೋಲ್ತು ನೂರ ಮತ್ತಿನಿ ಅಂಚಿಡ್ದು ಬರೋಡಿತ್ತಿನ ತೀ ಎಂಚಿಡ್ದು ಅಂಚಿಡು ಹೌದಾರಿ ನನ್ನ ನಾಗಿರ್ತ ಮತ್ತನು ಯಾವ ಪುರು ಬಾಕಿಲ್ಲ ನೂರ ಮತ್ತನು ನಮಸ್ಕಾರ ಅಮ್ಮ ಎನ್ನ ಬುಧಾರ ಓಂಟೆ ಕೃಷ್ಣ ಬಂದು ಇನ್ನು ಓ ಪಜ್ಜಿ ಕಾಲಕ್ಕಲ್ಲ ಉರ್ತು ಬರ್ತವೆ ಅತ್ಯ ಹೆಚ್ಚಿನ ಉರ್ತದ ಪೊತ್ತವನ ಮಾರಿಯ ಅದು ಕನಕ ಮೇಲೆ ಕಮ್ಮಿ ಹಣ್ಣು ಉಂಡತ ನೀನ ನಿನ್ನ ಉರ್ತದೆ ಕೆಲವಿದಿನ ಅದಿಲ್ ಬಾರಿ ಬೇಗ ಅವು ಹತ್ತು ಮರೆಯ ಇಬೇನಿಗೆ ಓದಿಕೆಯ ಅವು ಅಮ್ಮೆ ಹೆಂಗೆ ಇಂಬೆ ಇಮೇನ ಅಮ್ಮೆರು ತೀರ್ದಿನಾನಿ ನಾ ಎಂಚಿನ ಬಾಂಗದೀಪನು ಓ ಈ ಅಮ್ಮೆ ಏನೇಗೆ ಬಲ್ಪುನು ನಿನ್ನ ಅಮ್ಮೆ ತೀರ್ದಿನಾನಿ ಒಂಜಿ ಬೊಟ್ಟ ನೀರು ಬಿಡ್ದಿಗಿ ಇನ್ನಿದೆ ಬಲ್ಪುನು ಎಲ್ಲ ಅಮ್ಮೆ ತಿಂದನಿ ಬಾರಿ ಬರ್ಸಯೆ ಏನ ಮಾತ್ರ ಪುನಃ ಬತ್ತರಕೇನುಜಿ ಆವಾಗ ಸುರೂಕು ಮುಂದೆ ಮಾಯ್ತನ ಸುಮ್ಮನೆ ಪೊತ್ತುಂಡ ಕೂಡ ಒಂದು ಮಾಯ್ತನ ಡಿಜಿಯಲ್ಲಿ ಪೊತ್ತುಂಡ ಕೂಡ ಒಂದು ಮಾಯ್ತನ ಪೆಟ್ರೋಲ್ ಪೊತ್ತೊಡೆ ಆ ಪಗಲ ಪುನಃ ಪತ್ತು ತುಜಿ ಕೂಡ ಒಂದು ಮೈದೊಡು ಓವು ಪಡಿಕೆ ಹೆಚ್ಚಿನಮ್ಮ ಬೊಕೆ ಹೆಚ್ಚಿನೆಯ ಮೂಚು ಮಗೆ ಮೈತಡಲ್ಲ ಪೊತ್ತಂದಿ ನಾವು ಪುನಃ ಹೆಚ್ಚಿನ ಅಂಚಮ್ಮ ಏನ ಮಾತ್ರ ಪುನಃ ಬತ್ತರಿಗೆ ಅಂಚಿ ಅಪ್ಪಗೆ ಬೆಚ್ಚೊಡು ಸೀದಾ ಬೆತ್ತಿರ್ದ ಬಲ್ಲೆ ಪೋಯ್ನಿ ಬಲ್ಲೆಗ
ಬಲ್ಲಿಗೆ ಹೆಚ್ಚಿನಕ್ಕೆ ಬೆದರ ಓಂಟೆ ಕರ್ತೀನಿ ಒಂಜಿ ಬಟ್ಟಿ ಬಿಜಾಗ್ರ ಅಂತೀನಿ ಬಿಜಾಗ್ರ ಪಾನೇ ಉಡ್ತೀನಿ ಪೊತ್ತದ ಕರ್ಜಿದ್ ಕೈದು ಹೆಂಚಿನೆಯ ಬಂಗುಡೆನಾ ಅತ್ತಮ್ಮ ಪುನಃ ಅಂತ ಪುನಃ ಖರ್ಚೆ ಅಂದಮ್ಮಿ ಅಂಚೆ ನಮ್ಮಿ ಕುಡೊಂಜಿ ದಿನ ಹೆಂಚಿನ ಇಮನ ಕುಡಂಜ ಅಮ್ಮೆ ತಿರಿಯನಾ ಅಮ್ಮೆ ಹೆಂಚಿನ ಬಾತಿರ್ನು ಇಪ್ಪುನು ಒಂಜೆ ಅಮ್ಮೆ ಅತ್ತ ಹೆಂಗ್ ಡೌಟು ಹೆಂಚಿನ ಓಕೆನೆ ಅಮ್ಮೆ ಅಂಚತ್ತಮ್ಮಿ ಕುಡೊಂಜಿ ದಿನ 200 ಜನದ ಬೊಜ್ಜ ಹೆಚ್ಚ 200 ಜನ ಬೊಜ್ಜ ಏನೆಯ ಸಾಮೂಹಿಕ ಬೊಜ್ಜನಾ ಓ ಅಂಜತ್ತಮ್ಮಿ ಅಂಜತ್ 200 ಜನದ ಬೊಜ್ಜತ್ 200 ಜನದ ಬೊಜ್ಜದ ಆಟನೇ ಅಮ್ಮಿ ಅಂಚೆನಾ ನಿಕ ಸುರುಕೆ ಬಗಡದನೆ ಸನ್ಯ ಅಂಚಮ್ಮಿ ಬೊಜ್ಜದಡಿ ಪೋಡಮ್ಮಿ ಅವಳು ಪಜ್ಜಿ ಕನಕಮ್ಮಿ ಅಟಿಲ ಅವರಿಗೆ ಏನು ಜಮ್ಮಿ ಅಪಗ ಎಂಕಿಂಬೆ ದೇವರ ಬತ್ತಿಲೆಗ ಬತ್ತಿನಮ್ಮಿ ಒಂಜಿ ಓಂಟೆ ಕಣತ್ತಿನಮ್ಮೆ ದಿಕ್ಕಿದ ಬಾಗಿಲು ಕುಳ್ಳುನಮ್ಮಿ ಉರ್ಪರೆ ಶುರು ಮಲ್ತಿನಮ್ಮಿ ರಬಕೆ ಎನ್ನ ಅಟಿಲ ಅದು ಕೈದತ್ತು ಅಂತ ಅಂಚೆ ನಿಮ್ಮನ ಅಸಿಸ್ಟೆಂಟ್ ಮಲ್ತೊನ್ನೆಮ್ಮಿ ಅಂದಮ್ಮ ಯಾ ನಾಳೆ ಬರ್ನಾಗ ಬಾಡಿಗೆದ ಕಕ್ಕಲ್ ಮೇರೆ ಬೆಚ್ಚೋಡಿ ಇಂಚ ತೂವಲ್ಲ ಯಾ ಬರ್ಪನ ಒಂಚೂರು ಲೇಟ್ ಆತು ಮೇರೆ ಕೊಡ ತಿಂತುವ ಸತ್ಯ ಅವು ಹೆಚ್ಚಿನ ಬಾಡಿಗೆದ ಕಕ್ಕೆಲು ಇತ್ತ ಅಮ್ಮಗೆ ಬಾಡಿಗೆ ಕಕ್ಕೆ ಮಂಡ ಗೊತ್ತು ಜಾ ಇತ್ತ ಬೊಜ್ಜದವ್ರು ಕಕ್ಕೆ ನುಪ್ಪುದು ತರ ಮಂಡು ಅಂದೆ ಏತು ನುಪ್ಪುದಿದ್ ಕಾತಲ್ಲ ಕಕ್ಕೆ ಬರ್ಪನ ತೋಜಿ ಅಂದೆ ಖಾಲಿ ಒಂದ್ಸಾರ ಕೊಡ್ನಾಂಡು ಇನ್ನ ಬೊಜ್ಜು ಕಕ್ಕೆ ಡಿಪ್ಪ ಈರ್ನತ್ತಮ್ಮ ಬೊಜ್ಜೋಗು ಅಂತ ಮಗಲು ಇತ್ತೆ ಬಾಡಿಗೆಗಳ ಕಕ್ಕೆಲ್ ತಿಕ್ವನಾ ನಾವು ಹೆಚ್ಚಿನ ಪುರ ಬಾಡಿಗೆಗೆ ತಿಕ್ಕೊಂಡ ಅತ್ಯ ನಿku ಸುರುಕು ಲಾಟಿಲ್ ಮಾಡ್ತಿದ್ದಾರೆ ಅಮ್ಮಿ ಏನು ಸುರೂಕ ನಮ್ಮನ ಜೀವನದ ಸಡ್ಡೆಂದಿರ್ನ ಕಮ್ಮುಳದ ಎರುಕು ಗಂಜಿ ಬೈ ಬಂದಿತ್ತೀನಿ ಏನೇ ಅತ್ತು ಅಂತ ಅವಳ್ದಾನೆ ಬುಡ್ನಿ ಬಾರಿ ಮಲ್ಲ ಕತೆ ಅಮ್ಮಿ ಒಂಜಿ ದಿನ ಕಮ್ಮುಲಗು ಪೋಡಮ್ಮಿ ಕಮ್ಮುಲಗು ಪೋಯಿನ ಎಂಗೊಲ್ಲ ಎರು ಎಂಚೆ ಎತ್ತ ಗೊತ್ತಿಂಡಮ್ಮಿ ಎಂಗಲ್ಲ ಎರು ಪಂಡ ಎರ್ಲೆಲ್ಲ ಕನೆತ್ತ ఏంచినమ్మే ఎరు ఎర్ల లెక్కప్పంది ఒక నా ఐద లెక్కప్పునమ్మే ఎరు బండ ఎరువే అమ్మి ఐట్లా ఉండత్తమ్మి ఎంకల్ల ఒంజి ఎరుతై తూత పెంచిన కొంబు బొగెంచిన అంజ కంబులకు పోడమ్మి కంబులకు పోడు ఎంకలేకు సూర్య ಕೆರೆ ಅಮೇದ ಬಾಟಿಗೆ ಗುರುವಾಯನ್ ಕೆರೆ ఏంచినమ్మే ಬೊಗದಾದೆ ಅವ್ ಕೆರೆನ ಕರೆತ್ತ ఏంచిన ಒಂಜಿ ಈ ಕರೆ ಕೆರೆ ಮಲ್ಪೊಡ್ಚಿ ಕಂಬಲೋಗು ಪೋಡಮ್ಮಿ ಎರು ಕಂಡೋಗಿ ಜತ್ತಿನಮ್ಮಿ ಆತಿ ಬರ್ತಾನಗ ಒಂಜಿ ಅಲ್ಪನೆ ಪಚಲ್ಲಂಬಿ ಬಂಡು ಎಂಚಿನಮ್ಮೆ ಎರು ಅಲ್ಪನೆ ಅಂಬಿ ಬಾಳಂದೆ ಪಬ್ಲಿಕ್ ಶೌಚಾಲಯ ಪೋದು ಅಂಬಿ ಬಾಡ್ರೆ ಅಪ್ಪನಮ್ಮೆ ಅಂಚತ್ತಮ್ಮಿ ಕಂಬಲಪುರ ಗಿಡ್ಪರೆ ರೆಡಿ ಆಡಮ್ಮಿ ಅಂಜಿರ್ತಿ ಕಮೆಂಟ್ರಿ ಅಮ್ಮಿ ಕಂತುಡು ತಯಾರಾವುದಿಲ್ಲ ಸುಕುಮಾರ್ ಜಡ್ಡನ ಒಂಜನೇ ನಮ್ರದಿರಲಿಲ್ಲ ಜೀವನದಾಸ್ ಜಡ್ಡನ ಎರಡನೇ ನಮ್ರದಿರಲಿಲ್ಲ ಎಂಚಿನಮ್ಮೆ ಯಾನ್ ಪಣಲ್ಲಿ ಬಿಡ್ನೇರಿ ಅವು ಹೊರಪಾಡಿಯೇ ಏತ್ ಬರ್ತು 20 ನಿಮಿಷ ಕಂಬಳಿಗೆ ಪೋರ ಸರಿ ಎರ್ಲು ಬಲ್ಪೆರೆ ಶುರು ಮಲ್ತಿನಮ್ಮಿ ಎರ್ಲು ಬಲ್ಪೆರೆ ಶುರು ಮಲ್ತಿನಮ್ಮಿ ಅಂಜಿಡಿ ಎರ್ಲಿನ ಧ್ವನಿ ಕುಲ್ಲಾಗಲು ಮಗನೇ ಮೈಷ ಬಾ ಬಾ ఏంచిన మూలెచ్చిన దేవమాత మాట్లాడుతుందా ఓ అంజత్తమ్మి అంజత్తి మగనే ముఖేశ బా బా పనందులేరమ్మి ರಡ್ಡು ಜೊತೆ ಇರಲಿಲ್ಲ ಮುಂಜೇಲಕ್ಕ ಮಲ್ತೊಂದುಂಡಮ್ಮಿ ಅಜ್ಜನ ಗಿಡ್ಪುನೆ ತಂಕದ ಬುಡ್ದಿಪ್ಪಡು ಗಿಡ್ಪು ನಾಯಿ ಎರು ಪೂರ ಉಂಡು ಮಾರಿ ಇನ್ನು ಅಡುಗು ಬಾತೇಡ್ಚಿ ಪೂರ ಒಂಜೇಲಕ್ಕ ಮಲ್ತೊಂದುಂಡಮ್ಮಿ ಆತು ಬರ್ತಾನಗೆ ಎನ್ನ ಗಂಜಿ ಉರ್ಕಂಡು ಏನು ಗಂಜಿ ಉರ್ಕಂಡು ಬಂದೆ ಎನ್ನ ಗಂಜಿದ ಕರೆತ ಬಾಯಿ ದಿತ್ತಿಂಡು ಏನು ಎನ್ನ ಗಂಜಿದ ಕರೆತ ಬಾಯಿ ದೇದಿನೇ ತಟ್ಟೆ ಎನ್ನ ಗಂಜಿದ ಕಮ್ಮೆನ ಎಂಗಲ್ಲ ಇರುತ್ತ ಮುಗು ಹಾಕಂಡು ಎಂಗಲ್ಲ ಇರುತ್ತೆ ನೆಟ್ಟು ನೀರು ಜತ್ತಿಡು ಬಾಯಿ ಬೈತಿ ಸಣ್ಣ ಮೀರೆ ಅಂಚ ಅಮ್ಮೆ ಬಲ್ತೊಂದಿತ್ತಿನ ಎರು ಉಂಡತಿ ರಬಕ್ಕ ಬ್ರೇಕ್ ಅಡೆಗೆ ರಿವರ್ಸ್ಗೆ ಪಾರ್ದೆ ಸೀದಾ ಬತ್ತಿನ ಒಡೆ ಗೊತ್ತಿಲ್ಲ ಓಡೆ ಎಲ್ಲ ಗಂಜಿನ ಕರೆತ ಮುದಲಿಗೆ ಎತ್ತ బొక్కదాదాపున ఆ పెద్దరు మంజోటి సేత మెట్లాక్య ఎంకల ధనికులు మెట్ల దిక్కన పెట్టడు వేరే పచ్చి మట్లకైతే నిర్మల పుండి అంచ అవులు బల్పరు సురుమల్తారు ములే ఉంతిని ಸರಿ ಅವು ಮಾತಾಡ್ಪಾಡು ನಿಕುಲು ಮೂಲ ಬೇಲೆಗೆ ಸೇರ್ನ ಎದ್ಬೇಕೊಂಡತ ನಾನು ಈ ನಮ್ಮನಿ ಪ್ರವೇಶ ಘಟನತ್ ನಾನೊಂದು ತಾಯ್ನಾತ್ ಎಡೆಡ್ಡೆ ಡ್ರೆಸ್ ಬರ್ದಿಪ್ಪಡವ ಏರ್ಲ 4 ಜನ ತುವಿನಕ ದಾದ ಬರೋಣ ಗೊತ್ತುಂಡ ನಿರ್ಮಲ ರೈನ ಇಲ್ಲದ ಬೇಲೆ ದಕ್ಕುಲೇ ಈ ನಮ್ಮನಿ ಇಪ್ಪನಗ ನಾನು ಆ ನಿರ್ಮಲ ದೇವಿ ತೂವರೆ ಏನ್ ಚೈಪ್ಪೋಲ್ ಬಂದೆ ಎನ್ನೋಡು అమ్మ అలే ఓలా దాదా నాండు ಅಲ್ಲಿ ಉತ್ತರ ಫೋನ್ ತುಲೆ 102 ಮೆತ್ತಮೆ ಅವೇನ ಮೊಬೈಲ್ ರಿಂಗುಡು ನತ್ತು
ನಿನ್ನ ಮೊಬೈಲ್ ಟ್ಯೂನ್ ಬೇರೆಡು ಎನ್ನ ಹೃದಯದ ಟ್ಯೂನ್ ಚೇಂಜ್ ಆಡು ಅಮ್ಮೆ ಎನ್ನ ಬಿಡೇದಿನ ಫೋನು ಹಲೋ ಬನ್ನಿ ಬಿಟ್ಟೆ ಎಜ್ಜೆ ಕುಂಡಿದಂಗಡಿ പോകുന്നുണ്ട് നല്ല ഈ ലാഡ്ബോട്ട് ಅಂಗಡಿ പോർച്ചാ എന്റെ പ്രശ്നം ಅಂಗಡಿ പോല ಅಂದ್ ಎಟ್ಟೆ ಕಾಸ್ಟ್ಲಿ ಇದ್ದಿತ್ತು ಎಂಗೆಟ್ಟೆ ಕಾಸ್ದಾನ ಎಲ್ಲ ಬೇರೆ ದಿಕ್ಕದನ ಸರಿ ಏನ್ ಬೊಕ್ಕ ಬಾತಿರಡು ಏನು ದೀಪುಂಡು ದನಿ ಎನ್ನ ಬಿಡಿದಿಲ್ಲ ಕುಂಟದ ಅಂಗಡಿ ಪೋರಣ ಪನಂತೋಳು ಹೆಚ್ಚ ಇತ ನಿಕ್ಕಲ ಬುಡೇದಿಲ್ಲಲ್ಲ ದೇವರೇ ಈತು ಆಲಿ ಏತು ಆಲ ಐಶ್ವರ್ಯ ಏನಾತು ಅಯ್ಯೋ ಹೆಂಗ್ ಗೊತ್ತಾಡು ಈ ಲಾಗಿನಾಗ ನಂದ ಸತ್ತಡು ಇದ ಬಿಡಿದಿ ಫೋನ್ ಮಲ್ತದೆ ಎಟ್ಟೆ ಪ್ರೆಸ್ಟೇಜ್ ಅಂಗಡಿ ಹೋದು ಎಟ್ಟೆ ಕಾಸ್ಟ್ಲಿ ಇದ್ದಿತ್ತು ಬನ್ನಿ ಹಲೋ ಏರ್ದೆ ರಾಧನ ಯಾಂದೆ ಕೃಷ್ಣ ಮಾತೇರ್ನು ದಾದಾ ಯಾರು ಕೃಷ್ಣನ ಯಾಂದೆ ನಿನ್ನ ಕಡഞ്ഞ ಕೃಷ್ಣೆ ನಿಕ್ಕ ಬೇತೇರು ಕೃಷ್ಣನಾಗಿರ್ದೆ ದಾ ಕುಂಡದ ಅಂಗಡಿ ಬರೋಣ ಮನಂತ ಎಟ್ಟ ಫೆಸ್ಟೇಜ್ ಅಂಗಡಿ ಪೋ ಜಾಯ್ ಅಲ್ಲಿ ಕಸು ಬೋಲ ఏంజినమ్మే గుడిదిగి బంగారు ముచ్చిన ప్లాన్ ఉన్నదా అదా ఆ బంగారు తమ్మి ಏ ಅಡಬರ್ಚಿ ಕಲ್ಯಾಣ ಸಿಲ್ಕ್ ಬೋಲ ಎಟ್ಟ ಫ್ರೆಶ್ ತೆಗೆತೋನ್ ఏంజిన బంగుడేనా ಏ ಫ್ರೆಶ್ ಎಟ್ಟ ಫ್ರೆಸ್ಟೇಜ್ ಕಾಸ್ಟ್ ತೆಗೆತೋನ್ ದಾದಾ ಅಂದ ಅಪ್ಪಣ ಮಾರ್ಗ ಬರ್ತೆ ಕಮ್ಮಿ ನನಗೆತ್ತೋನ್ ಸರಿ ಕುಟ್ಟುವ ನೀ ಕತ್ತು ಮಾರಿದೆ ಫೋನ್ಗೋ ದನಿ ಅದುವೆ ಈ ಎಂಜಿನ ಬನ್ನಿ ಬಿಡೋದಿಲ್ಲ ಮಾರ್ಗದೆ ಬರಿತಬಹುದು ಕಮ್ಮಿದೆ ಇದನ್ನೊಂದು ನಾನು ಹಾಲು ಬಾಡಿನ ಡ್ರೆಸ್ಸಿನ 4 ಜನ ಜವೈನರು ತೂಯಿನಾಗಲು ದಾದ ಪನ್ವೇರು ಎಂಚಾ ಅತ್ತ ಹಾಲು ಕಮ್ಮಿದ ಜೊತಿನ ಡ್ರೆಸ್ಸಿನ 4 ಜನ ಜವೈನರು ತೂಯಿನ ದಾದ ಪನ್ವೇರು 4 ಜನ ತೂಯಿನಾಗಲು ಪಂಡ್ರೆ ಆಲ್ ಈತ ಕುಂಟದ ಅಂಗಡಿ ಓನ್ಕೆ ತಂದ್ರೆ ಒಪ್ಪನು ಓವೇನಿ ಚಡ್ಡಿ ಆತ ಓ ಆಯ್ತಾ ಉನ್ನೇನಾ ಸರ್ಪರ್ಚಿ ಆಯ್ತು ಸಾರ ಹೊಟ್ಟೆಂಡು ಸರಿ ಅಂಜೇನ ಅವ್ ಮಾತಾಯ್ಪಡೆ ನಿಕುಲ್ ಮುಲ್ ಬೇಲೆ ಸೇರ್ ಎದ್ಕೊಂಡತ ದಿನೋಲ ಕಾಡು ಬೇಗಲಾಕದು ಏರಾಂಡಲ್ ಒರಿ ಸುರೂಕೇನ ಬೆಡ್ರೂಮ್ ಬರೋಡವ ఏంజినమ్మే ಯಾಂ ಪೊಪ್ಪ ಒಡಿ ಬೆಡ್ರೂಮ್ಗೆ ಈ ಒಡಿ ಏನು ಬೊಮ್ಮಡು ಏನು ನೆನೆತ್ತ ಏನು ಬೊಮ್ಮಡು ಇರ ರಾಪುಜಿ ಇರ್ದಾರು ಅಂತೆ ಏನು ನರುವೆಂಟೆ ಈ ಕುಂಟೆ ನಿನ್ನ ರಾಬುಜಿ ಇರ ರಾಪುಂಡು ಆಬುಜಿ ಆಪುಂಡು ಆಬುಜಿ ಯಾನಿಚ್ರ ಬನ್ನಿ ದಿನೋಲ ಕಾಡು ಬೇಗಲಾಕದು ಏನ ಬೆಡ್ರೂಮ್ ಸುರೂಕು ಬೆಡ್ ಕಾಫಿ ಪತ್ತ ಬರಡು ಗೊತ್ತಣ್ಣತಾ ಬೆಡ್ ಕಾಫಿಯಾ ದನಿ ಅಚ್ಚ ನೀರೇ ಪೋಲೆ ಏನು ನರುವೆಂಟೆ ಎತ್ತು ಈ ನರ್ವ್ ಅಂಟ ಅಂಡಲ ಉತ್ತಲ್ಲರ್ ಯಾ ಕುಂಟೆತ ಎಂಗ್ ಬೆಡ್ ಎಕ್ಕುಜಿ ಐಕೆ ಬನ್ಬನು ಅಧಿಕ ಬಸಂಗಳ ಪರ ಎಲ್ಪಿನ ಐಕೆ ಅಮ್ಮೆ ಎಂಗಿತೆ ಬೇಲೆಗೆ ಸೇರುದು ಎನ್ನ ಕೆಲವು ಕಂಡೀಷನ್ ಉಂಡಮ್ಮೆ ಹೆಚ್ಚಿನ ಕಂಡೀಷನ್ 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 ನಂಬರ್ 1 ಎಂಗ್ 10,000 ಸಂಬಳ ಇದಾಗ 5 ದನಿ ಎಂಗ್ ಐನ್ ಯಾವ ನಿನ್ನ ಜೀವಗ 5 ಯಾವ 5 ಜಾಚ್ಕೊಂಡ ನಿನ್ನ ಕೊನರೆ ತೀರಂದೆ ಕಂಡೀಷನ್ ನಂಬರ್ 2 ರೂಮ್ ಉಡಂಜಿ ಎಸಿ ಕಂಡೀಷನ್ ನಂಬರ್ 3 ರೂಮ್ ಉಡಂಜಿ ಸೋಫಾ ಏಜಾ ರೂಮ್ ಉಡಂಜಿ ಸೋಫಾ ಸೋಪಡ ಗುಳ್ಳೆ ಅಲಕ್ಕ ಪೋಪ ಸೋಪದ ತೂತೆಜ ಸೋಪಗೆ ಅಂಜನ ಸೋಫಾ ಕ್ಯಾನ್ಸಲ್ ಕಂಡೀಷನ್ ನಂಬರ್ 4 ರೂಮ್ ಉಡಂಜಿ ಟಿವಿ ಕಂಡೀಷನ್ ನಂಬರ್ 5 ಟಿವಿ ದಟ್ಟು ಕೇಬಲ್ ಕಲೆಕ್ಷನ್ ಕೇಬಲ್ ಕನೆಕ್ಷನ್ ಅವಡ ಹೌದಾನೆ ಡಿಶ್ ಅವಂದ ಡಿಶ್ ಆಪ್ ಜಮ್ಮ ಡಿಶ್ ಬಾಜಿ ಟುಸ್ಸಿ ಡಿಶ್ ನಮ್ಮ ಟಿವಿದಾ ಒಂದು ಬರ್ಪುಜಿ ಅಂದಮ್ಮ ಹಾಂಡ ನಿಕ್ಲು ಒಂಚಿ ಮಾತ್ರ ಮತ ತರಂದು ಏಚಿನ ಬೋಲ್ತು ಗುಂಟಲ ಊದ್ ಬರ್ತಿಲ್ಲ ದಾಯೆ ನಿಕ್ಲ ಪುನಃ ಮಾಡ್ರೆ ಇಬಡಮ್ಮಿ ಗುಲೇತೆ ಗುಲೇಪ ಬೇಲಿಗೆ ಜಾಯಿನ್ ಆವಡು ಬನ್ನಿ ತಿಲ ನಿಕ್ಲು ಬೇಲಿಗೆ ಇನಿಯೇ ಜಾಯಿನ್ ಆಲೆ ಬೊಕ ಓಲ ಅವ್ ತೋಚಿಂತಿಲ್ಲ ಅವೇ ನಿಕ್ಲೆನ ರೂಮು ಬೊಕ ಯಾನ್ ದುಮ್ಮದ ಬೇರೆ ದೇಗ ಒಂಜಿ ಐನ್ ಕೊರೊಂದಿತ್ತೆ ಸಯಡ್ ನಿಕ್ಕುಲತ ನಿಕ್ಕಲ್ ಅಂಚಿ ತೂದೊಂದು ಎಡಮ್ಮ ಕೊರ್ಕ ನಿಕ್ಕೊಂಚಿ ಐನ್ ಇಮಗೊಂಚಿ ಮೂಚಿ ಯಾವಂದ ಎಂಜಿನ ಅವಮ್ಮೆ ಎಂಜಿನ ಅವು ಅಮ್ಮೆ ಬೇಲೆ ತಗಲು ಬಂಡ ಎಂಜಿನ ನಮ್ಮಿ ಅದು ಈ ಬಂಡತ್ತ ಆ ರೂಮ್ ಕೊಲ್ಲರೆ ಎಗ್ಲೇನ ಪಟ್ಟಿಯೋ ಅಮ್ಮೆ ಬೇಲೆ ತಗಲಿಗೆ ಏಪಲ ಮನುಷ್ಯತ್ವಡು ತೂಲೆಮ್ಮಿ ತುಲೆ ಇರೆಗು ಕಾಸು ಉಂಡು ಇರ್ನ ಕಾಸ್ದ ಅಹಂಕಾರಡು ಮೆನೆವೆಚ್ಚಿ ಅಗುಲು ಬೆನ್ಪುನ ಬೇಲೆಗೆ ತಕ್ಕ ಸಂಬಳ ಕೊರ್ಲಿ ಸಂಬಳ ನಿಯತ್ತಿಡು ಕೊರಿಯಡ ಅಗುಲ ನಿಯತ್ತಿಡು ಬೇಲೆ ಮಲ್ಪಿರಿ ತೂಲೆ ಅಮ್ಮೆ ಈರ್ನ ಈ ಸಂಬಳಗು ಏನು ಉಂತಿಜಿ ಏನಾರ್ದ ಒಂದು ಏನು ಬೋಪುಡು ಈ ಉಂತುಡು ಯಾಲ ಪಿದಾಡುನು ಅಂಜಲ ಮೇಲೆ ಹೋಗ್ಬಿಡು ಏ ಉತ್ತಲೆಯ ಚೂರು ಉತ್ತಲೆಯ
ಮೊಗ್ಗುಲ ಪೋಯಿರು ನನದ ಅಲ್ಪನು ಇದೇ ಈ ರೀತಿ ಅಲ್ಪನು ಇವರ ಪಿದೈವಲೆ ಆಂಡ ಆಗಿರ್ತಾನ ಇದೇ ಅಗುಲ ಪೋಯಿರು ನಾನು ಈರೆ ಮಲ್ಪೋಡು ಕಾಸು ಕೊರ್ನ ಏತು ಜನ ತಿಕ್ಕೇರು ಬಂದಿತ್ತ ಇತ್ತ ಗೊತ್ತಾಣ ಕಾಸ್ತ ಲೇಸ್ತ ಗೌಜಿ ಗಮ್ಮತ್ ఇలా అగులు మంచిన బేలేకి నీ ఎత్తురు సంబళ కొరడా అగులు నీ ఎత్తురు బేలే అని పేరు బేలే దగ్గర ఏ పొల ససారం అని పరవల్లి అగులేట్లా సంసారం అంటున్నప్పుడు జోకులు అట్లే ಶಾಲೆಗೆ ಕರಪೋಡು పిల్లలు అడిగంతు వాడు ఇంచాకలే ಕೆಲವು ಸಮಸ್ಯೆ ಪುಂಡು ನಿನ್ನ ಈಚೂರು ಸಂಬಳು అప్పుడు సంసార తాంకోవాలని ఇంచదనుకును నిన్న కాస్త ఆంకానికి మద ఎదుపోతుంది ఒంజి నెనేపుదిలా కాసు ఏ పొలా శాశ్వత ఇదే నానే ఇచ్చిన అల్పును ನಾನು ರಾಧ ಮಲ್ಪುನ ನಿಗುಳು ಏಪಲ ಮೊಬೈಲ್ ಫೇಸ್ಬುಕ್ ವಾಟ್ಸಪ್ ಅನ್ನು ನೇಲೊಂದಿಪ್ಪೋರತ್ತ ಮೊಬೈಲ್ ಖಾಲಿ ಪುಂಡಿ ಮಾತ್ರ ಬೈಪಾರಾಪುಜಿ ಬೇತ ದಾಲಾಪುಜಿ ಬೇತ ಈನ ಬೈಯೋಡಲ್ಲ ದಿಕ್ಕೆಲಿಗೆ ತೂವೇ ಒತ್ತರೋಡು ಹೋದೆ ದಿಕ್ಕೆಲಿಗೆ ತೂ ಒತ್ತರು ಏರು ಯಾನ ಬೊಕೆ ನಿನ್ನ ಅಮ್ಮೇನಾ ನಿಖಿಲ್ನ ಭಾಷೆ ಅನ್ಪಿನಂಡ ಇತ್ತಜಿ ಇತ್ತಂಡು ಇತ್ತಜಿ ತೆಲ್ಪವನ ಒಂಜಿ ಬಾರಿ ಮಲ್ಲ ಪ್ರಯತ್ನ ಮಲ್ತೇರು ಅಂಡ್ ಐದು ಒಟ್ಟುಗು ಬಾರಿ ಖುಷಿಯಿಂದ ಅದ ಬಂಡ ಮೊಬೈಲ್ ಏರ್ ಮಾತ ಪುಂಡಿ ವೇಪವರು ಸಾಕ್ಲಿಗೆ ಒಂಜಿ ಬಾರಿ ಮಲ್ಲ ಒಂಜಿ ಸಂದೇಶ ಕೊಡ್ತೇರು ಆ ಒಂಜಿ ಸಂದೇಶ ಮಾತರ್ನ ಒಂಜಿ ಉಡಲಿಗೆ ಸೇರ್ದಿನ ಇನ್ನೊಂದಿಲ್ಲ ಅಂಡ್ ಸುರುಕಾದ ಪೊಲಪು ಕೊರ್ಲಿ ನಿಖಿಲ್ ಸಂತೋಷ ರವೀಂದ್ರ 20 ಪೃಥ್ವಿರಾಜ್ ಕಾರ್ಲಾ ಅನಿಲ್ ಶಾಂತ್ ಓಕೆ ಎಂಜಾನು ಕೇನ್ಗ ಬಲೆ ಸುರುಗು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಅವು ವಾಯ್ಸ್ ಚೇಂಜ್ ಮನ್ಪರ ತೂದು ಇರ್ನ ವರ್ಡ್ಸ್ ಕ್ಲಾರಿಟಿ ಇತ್ತಜಿ ಅವು ಒಂಚೂರು ಇಕ್ಲ ಇರ್ನ ಜೋಕ್ಸ್ ಉಪ್ಪುನಾಗಲ್ಲ ಅವು ಪಂಚ್ ಹಾಕುಜಿ ದಾಯಕ ಬಂಡ ಇರ್ನ ವಾಯ್ಸ್ ಕ್ಲಾರಿಟಿ ಇಜ್ಜಿ ಇರ್ ಅವು ಒಂಜಿ ಮಿಸ್ಟೇಕ್ ಮಂತಾರೆ ಓವರ್ ಆಲ್ ಪನ್ಪಿನಂಡೆ ಇಟ್ ವಾಸ್ ಅನ್ ಆವ್ರೇಜ್ ಆ್ಯಕ್ಟ್ ಅಂದಲ್ಲ ಹಾಳು ಇಜಿನ ಬಾರಿ ಎಡ್ಡೆಲ್ಲ ಪನ್ಪುಚ್ಚಿ ಎಡ್ಡೆ ಇತ್ತಂದು ಸಾಧಾರಣ ಇತ್ತಂದು ಬಟ್ ಇಟ್ ವಾಸ್ ವೆರಿ ಆವ್ರೇಜ್ ಆ್ಯಕ್ಟ್ ನಿಖಿಲ್ನ ಭಾಷೆ ಪನ್ಪಿನಂಡ ಇತ್ತಜಿ ಇತ್ತಂಡು ಇತ್ತಜಿ ಬೊಡಿತನತ್ ಇತ್ತಜಿ ಎನಿವೇ ಇಟ್ ವಾಸ್ ಎ ಗುಡ್ ಒನ್ ಓವರ್ ಆಲ್ ಇಟ್ ವಾಸ್ ಎ ಗುಡ್ ಒನ್ ಇವನ್ ಇರ್ನ ಲಾಸ್ಟ್ದಾರ್ನ ಪುದರ್ ಅನಿಲ್ ಈರ್ನ ವಾಯ್ಸ್ ಚೇಂಜ್ ಮಂತ ಇರ್ತಾರೆ ಅಂಚದಿರ್ನ ವಾಯ್ಸ್ ಚೇಂಜ್ ಮನ್ಪುನ ಕ್ಲಾರಿಟಿ ಬರ್ಪುಜಿ ಇದೆ ಮೇನ್ ಜನಕ್ಲಿಗೆ ಅರ್ಥ ಅವಡು ಅವು ಅರ್ಥ ಯಾರೇ ಒಂಜಿ ಅರ್ಧ ಸೆಕೆಂಡ್ ಜಾಸ್ತಿ ತೆಪ್ಪುಂಡು ಇರ್ನ ವಾಯ್ಸ್ ಚೇಂಜ್ ಮನ್ಪುನಾಗ ಅವು ಇಮಿಡಿಯೇಟ್ ಇರ್ನ ಟೈಮಿಂಗ್ ತಪ್ಪುಂಡು ಇರ್ನ ಕಾಮಿಡಿಗೆ ಮೇನ್ ಉಪ್ಪುನ ಟೈಮಿಂಗ್ ಆ ಟೈಮಿಂಗ್ ತಪ್ಪುನಾಗ ಅವು ರಿಸೀವ್ ಆಪುಜಿ ನಿಕ್ಲ ಅವು ಒಂಜಿ ಮಿಸ್ಟೇಕ್ ಮಂತಾರೆ ನಿಕ್ಲ ಸ್ಕ್ರಿಪ್ಟ್ ಸಾಧಾರಣ ಇತ್ತಂಡು ಡಯಲಾಗ್ ಸೆಡ್ ಇತ್ತಂಡು ಮ್ಯೂಸಿಕ್ ನಿಜ ಅದೇಟ್ ಇತ್ತಂಡು ಬೊಡಿತಿನ ಆತ ಲಿಫ್ಟ್ ಕೊಡ್ತುಂಡು ನಿಕ್ಲ ಪ್ರತಿ ಒಂಜಿ ಪಂಚಿಗೆ ಮ್ಯೂಸಿಕ್ ದೆರ್ತು ಕೊಡ್ತುಂಡು ಮಾತ್ರ ನಿಕ್ಲ ನೆಟ್ ಒಂಚೂರು ಕ್ಲಾರಿಟಿ ಒಂಚೂರು ಪಿರಬೂರಿಯಾರ್ ಆಲ್ ದಿ ಬೆಸ್ಟ್ ಅಂಜನೆ ವಿಜಯಣ್ಣೆ ಮತ್ತೆ ಇತ್ತನ ಅಂದು ಪನ್ಪೆರಿದ್ದ ಕೇನ್ಗ ಸಾಧಾರಣ ಆ್ಯಕ್ಟ್ ನಾಟ್ ಅ ವೆರಿ ಗುಡ್ ಆ್ಯಕ್ಟ್ ಫಾರ್ ಸೆಕೆಂಡ್ ರೌಂಡ್ ಹತ್ರ ಆತಲಾಗ ಆತಜಿ ಬೆಂಕ್ ಬನ್ನಾಗ ನಡುಟು ಏನದಲ್ಲ ಪಂಚಸ್ ಅಲ್ಲ ಎತ್ತಜಿ ಜೋಕ್ಸ್ಲು ಎತ್ತಜಿ ಒಂಜಿ ನಾಟಕ ಲಕ್ಕ ಆತಲವು ಅಂಚದ ನಿಕುಲ್ ಒಂಜಿ ಎಕ್ಸ್ಟ್ರಾ ಎಫರ್ಟ್ ಪಾಡ್ದರ್ ಮಾತ್ರ ಬಲ್ಲೆ ತೆಲ್ಪೆಡು ಪೂಜೆನ ಪನ್ಲಕ್ಕೇನೆ ಐಟು ಜೋಕ್ಸ್ ಇತ್ತಜ ಇಚ್ಚಿನ ಐಕು ಪ್ರಯೋಜನ ಆಪುಜವು ಆ್ಯಕ್ಟಿಂಗ್ ಸುಮಾರು ಜನ ಎನ್ವೇರು ಏನು ಆ್ಯಕ್ಟಿಂಗ್ ಕಾಮಿಡಿ ಮಂತಿನ ತೆಲ್ಕೆ ಬರ್ಬೋದು ಆ್ಯಕ್ಟಿವ್ ಕಾಮಿಡಿ ತೆಲ್ಕೆ ಬರ್ಬೋದು ಐಟು ಬಾಯ್ಡ್ ಪಾತ್ರನಾಗನೇ ಜೋಕ್ಸ್ ಬರ್ತಿಲ್ಲ ಐಟು ತೆಲ್ಕೆ ಬರ್ಬೋದು ಆ್ಯಕ್ಟಿಂಗ್ ಅಂತ ಒಟ್ಟಿಗೆ ಸೊ ಐ ಥಿಂಕ್ ಓಕೆ ಐ ಆಮ್ ನಾಟ್ ಹ್ಯಾಪಿ ಆತ ಎಡ್ಡೆಜ್ಜಿ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ಅಂಜಾಣ ವಿಜಯಣ್ಣ ಇಜ್ಜಾಣ ಐಟ್ರಿ ಇಜ್ಜಾಂಡು ಓಕೆ ಸೊ ನೆಕ್ಸ್ಟ್ ಟೈಮ್ ಬಂದಾಗ ಖಂಡಿತವಾದ ಒಂದು ಮಾತ ಉಪ್ಪುಲೆಕ್ಕ ಆವಡು ಒಟ್ಟು ಎಡ್ಡ ಪ್ರದರ್ಶನ ಕೊಡ್ತಾರೆ ಸೊಲ್ಮೇಲೆ ಇನಿತ ಈ ಒಂಜಿ ಸಂಜಿನ ಮುಗಿಪುನಂಚಿನ ಪೊರ್ತು ಈತ ಬಾರಿ ನಮ್ಮ ಕಲಾವಿದರಿಗೆ ಮಾತ್ರ ಬಾರಿ ಪೋಡಿಗೆ ಶುರುವಾತ ದಯಕ್ಕೆ ಬಂಡ ನಮ್ಮ ತೀರ್ಪುಗಾರರು ಅಕಲು ತುಂಬು ಪಂಚಸ್ಕೇನೊಂದಿತ್ತೇರು ಇದು ಮಾತಕ್ಕೆ ಏನಾರ ಶುರು ಮಾಡ್ತಿದ್ದಾರೆ ಸಂಜಾದ ನನ್ನ ಬರ್ಪುನಂಚಿನ ಸಂಚಿಗೆ ದಾದೊಂಡ ಇಟ್ಟು ನನಾತು ತೆಲಿಗೆ ನಿಕ್ಲಿಕ್ಕೆ ಖಂಡಿತವಾದ್ಲ ಕಾತೊಂದು ಉಪ್ಪುಡು ದಯಕ್ಕೆ ಬಂಡ ನಾನು ನನ್ನ ಬರ್ಪುನಂಚಿನ ತಂಡಲು
ಆ ಪುದರದ ಪಿರವು ಆಗಲ್ ತಿಲ್ಪಾಯನಂಚಿನ ಒಂಜಿ ಚರಿತ್ರೆ ಉಂಡು ಸಂಜೆ ಅದು ಖಂಡಿತವಾದ ನನ್ನ ದುಂಬುದ ಸಂಚಿಕೆದಾದ ಒಂದು ನಿಕ್ಲೇನು ತಿಳಿಪಾದ ಪುಲ್ಪಾವೇರು ಬಂಜಿ ಬೇನೆ ಬರ್ಪಾವೇರು ಸೊ ಇನ್ನಿತ ಒಂಜಿ ಸಂಚಿಕೆನ ಮುಗಿಪುನಂಚಿನ ಪೊರ್ತುಡು ಸುಮಾರು ಜನಕ್ಕೆ ಸೊಲ್ಮೆ ಸಂದಾಯರನ್ನು ಸುರುತ ಸೊಲ್ಮೆ ಖೇನ್ ಪ್ರಾಪರ್ಟೀಸ್ ಅಂಚನೆ ಸಿಟಡೆಲ್ ಡೆವಲಪರ್ಸ್ ಅಂಚನೆ AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಅರುಣಾ ಮಸಾಲಾ ಅಂಚನೆ ನಮ್ಮ ಮೋಗೆದ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಕುಡಂಜಿ ಮಲ್ಲ ವಿಚಾರದಾದ ಪಂಡಿನ ಕುಡ್ಲದ ಪೇಂಟೆಡ್ 14 ಲಕ್ಷಕ್ಕೆ ಒಂದು ವೇಳೆ ನಿಕ್ಲಿಗೆ ಇಲ್ಲಿ ಬೋರ್ಡು ಅವು ಅಸಾಧ್ಯ ಅನಿತ್ತು ನಾಡ ಅವು ಇದ್ದೇ ಸಾಧ್ಯ ಪಂಡಿನ ನಾಡ ಮಾತಾ ಬಿಲ್ಡರ್ಸ್ 14 ಲಕ್ಷಕ್ಕೆ ಮಾತಾ ಲೋನ್ ಒಂದು ಮಾತಾ ಕ್ಲೇಮ್ ಅನ್ಪಾದ ಕೊರ್ಪೇರು 14 ಲಕ್ಷಕ್ಕೆ ಒಂಜಿ ಇಲ್ಲಿ ನಿಕ್ಲ ಸ್ವಂತ ಮಲ್ಪುನಂಚಿನ ಒಂಜಿ ಅವಕಾಶ ಇನ್ನಿತ ಈ ಒಂಜಿ ಸಂಚಿಕೆಯನ್ನು ಮುಗಿತೊಂದಿಲ್ಲ ನನ್ನ ದುಂಬುದ ಸಂಚಿಕೆಗೆ ತಿಳಿಕೆ ನಿಕ್ಲೆಗೋಸ್ಕರ ಕಾತೊಂದುಂಡು ಅಡೆಮುಟ್ಟ ತೂಂದುಬ್ಲೆ ನಮ್ಮ ಟಿವಿ ನಮಸ್ಕಾರ. What a comedy!